ವೀಕ್ಷಕರಿಗಳ ನಮಸ್ತೆ, ಗುಡ್ ಮಾರ್ನಿಂಗ್. ಗಂಟೆ 7 ಗಂಟೆ ಆಯ್ತು. ಇನಿ ನಮ್ಮ ಊರು ಶಾರದೆ ಕುಲ್ಲಾರಿಗಿತ್ತೆ. ಶಾರದೆ ಕುಲ್ಲಾಗ್ಬೇಕ ಬೈಯಡು ವಿಸರ್ಜನೆ ಅಂಚೆಂಗ್ ಪೂರ ಪಿದಾರ್ದು ನಮ್ಮ ಟೀಮ್. ಇತ್ತೆ ಕಲಶ ಪತ್ತರ ಉಂಡು, ಬೊಕ್ಕ ಭಜನೆ ಉಂಡು, ಬೊಕ್ಕ ಚೆಂಡೆ ಉಂಡು, ಮಧ್ಯಾಹ್ನ ಒಣಸುಂಡು. ಬೈಯಾಗ ಶಾರದ ವಿಸರ್ಜನೆ ಅಂಚೆ ತೆಂಗಿ ಪೋಂದಿಲ್ಲ. ಓಕೆ ಕಾಂಡ ನಿಗಲೆ ವಿಡಿಯೋ ಮಾಡ್ತೀನಿ, ಶೇರ್ ಮಾಡ್ತೇವೆ. ಬಾಯ್. ಅನಿಷ ಚೆಂಡದ ಕೋಲ್ ಕಂದನ ಮಗತ್ತಂದಲ್ಲ ಕೊಡ್ಲೇವ ಕೋಲ ಬಂದ ನೀಶಾ ನೀಶಾ ಹಾಯ್ ಹಾಯ್ ಮಲ್ಕು ಕಲಶ ತೋಜಾವ್ ನಿನ್ನ
ಸರಿಯಾದ ದುರ್ಗಾಯಾಗನ ಬರಂದು ನಿರ್ಮುಖ 11 ಗಂಟೆಗೆ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮ. ಮಧ್ಯಾಹ್ನ 12 ಸರಿಯಾದ ಸಭಾ ಕಾರ್ಯಕ್ರಮ. ಅಂತೆಯೇ ಮಧ್ಯಾಹ್ನ 1 ಗಂಟೆಗೆ ಮಹಾ ಅನ್ನ ಸಂತರ್ಪಣೆ. ಮಧ್ಯಾಹ್ನ 1 ಸರಿಯಾದ ಶ್ರೀ ವಿನಾಯಕ ಯಕ್ಷಗಾನದ ಕೇರಕಾಡು ಮೊದಲೆಂದು ಶಂಕರಿ ಬನಶಂಕರಿ ಅಂತ ನಡೆದಿದ್ದ ಬಲ್ಪ್ ಉಂಟು ಅಂದಿ ಹೌದಾದ ನಾತು ದೀಪ ಬಲಿ ಬಾಳೆನಲ್ಲಿ ಎಂಕಲ್ನ ಊರ್ದ ಶಾರದನ ಪೂರ ಕಾರ್ಯಕ್ರಮ ಮಧ್ಯಾಹ್ನ ಮುಟ್ಟ ದಾಂಡ್ ಚಂಡೆ ಪೂಜೆ ಬೊಕ್ಕ ಭಜನೆ ಮಧ್ಯಾಹ್ನ ಒಣಸು ಪೂರ ಆದ್ ಇಲ್ಲ ಬತ್ತದು ಕೂಡ ಇತ್ತೆ ಶಾರದನ ವಿಸರ್ಜನಾ ಕಾರ್ಯಕ್ರಮ ಉಂಡು ಐನರಿಕ್ ಐಕೆ ಎಂಕುಲು ಪಿದಾಡೊಂದುಲ್ಲ ತುಲೆ ಕುಡೊಂಜಿ ವೇಷಡು ಇತ್ತೆಂಕುಲು ಶಾರದನ ಪೂಜೆ ಪೂರ ಆದ್ ಬೊಕ್ಕ ವಿಸರ್ಜನೆ ಪೂರ ಮನ್ಪುನ ವಿಡಿಯೋ ಆಂಡ ನಿಗಲ್ಡ ಶೇರ್ ಮನ್ಪೆ. ಓಕೆ ಬಾಯ್. ಅದು ಆಗ್ತೋಷ ಪ್ರಾಯಶ್ಚಿತ್ತ ಮಾಡ್ತಾರೆ ಪ್ರೇತೋಗ